ಜಯ ಜಯ ಶಂಕರ ಸಾಂಬ ಸದಾಶಿವ ಮಹಾಲಿಂಗೇಶನೇ. ವಾಯ್ಸ್ ಆಫ್ ಪುತ್ತೂರು ತಗೊಂಡಿಪ್ಪ ಮಾತಾ ವೀಕ್ಷಕರ ನಮಸ್ಕಾರ. ಪುತ್ತೂರದ ಮಾಲಿಂಗೇಶ್ವರ ದೇವರ ಜಾತ್ರೋತ್ಸವ ಆರಂಭ ಆತಂಡು ಹತ್ತೂರದ ಒಡೆಯ ಪುತ್ತೂರು ಮಾಲಿಂಗೇಶ್ವರ ದೇವರನ ಬ್ರಹ್ಮರಥನ ಒಂಜಿ ಬಾರಿ ಒಂಜಿ ವಿಶೇಷ. ಈ ಬ್ರಹ್ಮರಥದ ಅಲಂಕಾರದ ಬೇಲೆ ತಾವೊಂದುಂಡು. ಈ ಬ್ರಹ್ಮರಥದ ಅಲಂಕಾರನ ಎಡಮಂಗಲದ ವಿಠಲ್ ನಾಯಕ ಮುಳಿಯ ಬುಕ್ಕ ಅಕ್ಲನ ತಂಡ ಮಲ್ತೊಂದುಲ್ಲೇರು ಬಲೆ ಅಕ್ಲ ಪಾತಿರ್ದು ಬ್ರಹ್ಮರಥದ ಅಲಂಕಾರದ ಪಿರೋದು ಆಯ್ತಪೂರ ಬೇಲೆ ಉಂಡು ಐನಪುರ ತೀರದ ಬರ್ಕ. ನಮಸ್ಕಾರ ವಿಠಲ್ ನಾಯಕ. ನಮಸ್ಕಾರ. ಪನ್ಲೆ ಐತೆ ಪುತ್ತೂರು ಮಾಲಿಂಗೇಶ್ವರ ದೇವರನ ಜಾತ್ರೋತ್ಸವ ಎಲ್ಲೆಡ್ದು ಸ್ಟಾರ್ಟ್ ಆಪುಂಡು. ಐಕಿನ ಬ್ರಹ್ಮರಥ ಅಲಂಕಾರ ಪೂರ ಮಲ್ತೊಂದುಲ್ಲ ತಾಯ್ತ ಪೂರ ಬೇಲೆ ಪುಂಡು ಎಂಚ ಅಲಂಕಾರ ಸ್ಟಾರ್ಟ್ ಮಲ್ಪಾರು ನಿಖಿಲ ಟೀಮ್ ಬೇಲೆ ಆಯ್ತು ಫಸ್ಟ್ ಒಂದು ಬೆದರಿ ಕೊಂತ ಕೂರ್ಪಿರಾಗ್ಲಿ ಆ ಬೆದರಿ ಕೊಂಡ ಭಾಗ ಮಾಡ್ತಾ ಎಂಕಲ್ಲ ತಲಕೆ ಮಾಡ್ತಿದ್ದು ಕಟ್ಟಿದ್ರು ಅಲ್ಪ ಎಂಕಲಡಿ ಮುಖ ಈ ಕರ್ಬ ಕರ್ಬ ಬಿಟ್ಟು ನಮ್ಮ ದೇವಸ್ಥಾನ ತೋರ್ಪಿರಿ ಈ ಕರ್ಬದ ಕಂಬ ಸುತ್ತ ಹಂಗ್ ಮಾಡ್ಪಿರಿ ಮುಖ ನೆಕ್ಸ್ಟ್ ಫ್ಲಾಗ್ ಬೋರ್ಡ್ ಪೂರ ಎಂಕಲಡಿ ಮಿತ್ತ ಪತಾಕೆ ಪಾಡ್ನ ಈಗ ಉಂಟು ಪೂರ ಎಂಕಲ ಜವಾಬ್ದಾರಿ ಎಂಕಲೆ ಕಟ್ಟು ಎಂತ ಸ್ಟಾರ್ಟ್ ಮಲ್ಪಾರು ಪಂಡೈತ ಪಂಡಾರ ಇಂದು ಕರ್ಬ ಪೂರ ಅಕ್ಲ್ ಪಾಡ್ಯಾರ ಕರ್ಬ ಆಯ್ ಬುಕ್ಕ ಐನು ಪೂರ ನಿಖಿಲೆ ಕಟ್ಟ್ಯಾರ ಒಬ್ಬಕ್ಕ ಫ್ಲಾಗ್ ಕಟ್ಟ್ಯಾರ ನನ್ನದಾಯ್ತ ಬೇಲೆ ನಂದು ಪತಾಕೆ ಪಾಡಿರ ದಕ್ಷಿಣ ಕೆಂಪುಲ ಬೋಳ್ತು ರೆಡ್ಡೆ ಬೇಕು ಬೇತಲಚ್ಚಿ ಏತ ಕಡೆ ಮಾತ ಕಡೆ ಮಾತ ಇದಕ್ಕೆ ಒಂಜಿ ಗಂಟು ಒಂಜಿ ಗ್ಯಾಪಿಗೂ ನಾನು ಐನು ಆಚೆ ಪಾಡ್ರೆ ಪುಂಡು ಕಡಿಮೆ ಬಣ್ಣ ನಾನು ಹೆಚ್ಚಿಗೇನೆ ಅಂಚ ಎಷ್ಟು ಜನ ಉಳ್ಳಾರ ನಿಖಿಲ ತಂಡ 13 ಜನ ಎಷ್ಟು ದಿನ ಬೇಲೆ ಕೊಡ ಬೇಲೆ ಸ್ಟಾರ್ಟ್ ಮಾಡಿ ಎಂಕ 5 ಹೆಸರು ಅಂತ ಅಂಜೆ 15 ನಮಗೆ ಅಂಕಲ್ 15 ಮಟ್ಟಲ್ಲಿ ಬೇಲೆ 15 ಮಟ್ಟ ಮಾಲ್ಪಡು ಅಂಜೆ ಅಣಿಮಿಕ್ ಪುಂಡು ಅಂಕಲ್ ಅಂಚ ಏತ್ ವರ್ಷದ್ದು ಈ ಬ್ರಹ್ಮರಥದ ಅಲಂಕಾರದ ಬೇಲೆ ಮತ್ತು ಈ ಬ್ರಹ್ಮರಥದ ಅಲಂಕಾರ ಎಂಕ್ಲೆ ಭಾಗ್ಯಕ್ಕನ ಕಾರ್ಯ ವರ್ಷ ತೂಕ ಕರ್ನ ಅನ್ಪುತ್ತೂರು ಬೇತ ಎಂಕ್ಲೆ ಎಡಮಂಗಲ್ಟು 35 ವರ್ಷ నుంచి 35 ಮಾಲ್ ತೊಗೊಂಡು ಎಂಕಲ್ ಎಡಮಂಗಲ ಮಂಚಲ ದೇವಸ್ಥಾನ ಪಂಡೆ ಎನ್ನ ಅಮ್ಮೆರೇಟ್ ಮೇಲ್ಸ ಇತ್ತಾರೆ ಅಮ್ಮೆರೇಟ್ ಏನು ಬರತ್ರು ಅಂತ ಅಂಚಿತ್ತೆ ಅವು ಆತು ನೆಕ್ಸ್ಟ್ ಸ್ವಲ್ಪ ಸರವರು ಅಲಂಕಾರ ಉಂಟದ ಅಲ್ಲಿ ದುರ್ಗಾ ಪರಮೇಶ್ವರ ದೇವಸ್ಥಾನ ಉಂಟು ಅಲ್ಲ ಎಂಕಲ್ನೆ ಬೇಲೆ ಇನ್ನ ಟೀಮ್ ಬೇಲೆ ಇನ್ನ ಟೀಮ್ ಒಟ್ಟಿಗೂ ಉರ್ಜತ್ತೆ ಅಂಚ ಇನ್ನಿಬ್ಬರು ಕಲ್ತೇನೆ ಇರ್ನ ಅಮ್ಮೆರೆ ಬೊಟ್ಟು ಪೋತೆ ಕಲ್ತೇನೆ ಅಂಚ ಮುಖ ಕಲ್ಪ ಬೇತೆ ಕಲ್ಪ ಸಿರಿಯರ್ಲ ಅಂಚ ದಾಯ್ತ ವಿಶೇಷತೆ ಬರುದಾಯ್ತು ಪಂಪ್ರಾಣತೆ ಧ್ವಜತ್ತ ಬಗ್ಗದ ಪಂಪ್ರಾಣ ದಾಯ್ತ ವಿಶೇಷತೆ ಧ್ವಜತನ ಇದು ಪಂಚಂಗೇಶ್ವರ ಮಾಲಿಂಗೇಶ್ವರ ಹೆಚ್ಚಿ ಕೆಂಪುಲ ಪೊಳ್ತನೆ ಹೆಚ್ಚಿ ಅಲಂಕಾರ ಒಳ್ಳೆ ಪುಣ ವಾದ ದೇವಸ್ಥಾನ ಇಟ್ಲ ಮುಖ ದುರ್ಗಾ ಪರಮೇಶ್ವರ ದೇವಸ್ಥಾನ ಇಟ್ಲ ಅವೇ ಕೆಂಪುಲ ಪೊಳ್ಳು ರೆಡ್ಡೆ ಕಲರ್ ಪುಣ ಬೇತೆ ಕಲರ್ ಇಜ್ಜಿ ಅದು ದಾಯ್ತ ವಿಶೇಷತೆ ಉಂಟು ಕೆಂಪು ಪೊಳ್ತು ದಾಯ್ತ ಪಂಡ ಅವೇ ಆಯ್ತು ಒಂದು ಸಂಪ್ರದಾಯ ದುಮ್ಮುಡ ಅಂಚ ಬೇತೆ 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 ದೇವಸ್ಥಾನಕ್ಕೆ ಬೇತೆ ಬೇತೆ ನವನೆ ಪುಂಡ ಪಂಡ್ಲೆ ಈರು ಎಂಚ ಉಂಟು ಪುತ್ತೂರು ದೇವಸ್ಥಾನದ ಒಂಜಿ ಬಾರಿ ಒಂದು ವಿಶೇಷ ಕಾರಣಿಗೆ ಪನ್ನ ದೇವಸ್ಥಾನ ಮೂಳುವತ್ತದ ಈರಿಗೆ ಒಂಜಿ ಸೇವಲ್ಪನ ಭಾಗ್ಯ ದಿಕ್ಕು ಆಯ್ತು ಪಂಡ್ತಾರೆ ಒಂಜಿ ಖುಷಿ ಅವೊಂದುಂಡು ಒಂದು ಎಂಕಲ್ಲ ಒಂಜಿ ಪೂರ್ವಜನ್ಮದ ಪುಣ್ಯ ಒಂದು ಪನ ಉಂಡು ಲಕ್ಷಾಂತರ ಜನ ಸೇರಿನ ಒಂಜಿ ಬ್ರಹ್ಮರಥ ಪಂಡ 17ಗೆ ಸಾಧಾರಣ ಲಕ್ಷಾಂತರ ಜನ ಸೇರ್ಬೇಕು ಆ ಒಂಜಿ ಬ್ರಹ್ಮರಥದ ಅಲಂಕಾರ ಅಂತ ನಿಕ್ಲಿಕ್ಕೆ ಸಿಕ್ಕದೆ ಅಂಚಿನ ಒಂಜಿ ಸುಯೋಗ ಎಂಕಲ್ನ ತಂಡೋಗ ದಿಕ್ಕುದಂಡ ಒಂಜಿ ಖುಷಿತ ವಿಚಾರ ಇದು 2 ವರ್ಷದ ಮೂಲ ಮಲ್ತದ್ದು ಅಂದೆ ನೆಕ್ ಮೂಲ ಪೇರ ಎನ್ನ ಮಗೆ ಇಂಬೆಲ್ಲಿ ಇಟ್ಟಿಗೆ ಎಂಕಲ್ ಎತ್ತಿರೆಡ್ ಎಂಬೆಲ್ಲ ಒಟ್ಟಿಗಿತ್ತಾರೆ ಅಂತ ಎಂಕಲ್ ತೂನಾಣೆ ಬಾರಿ ಮಲ್ಲ ಅತ್ತ ಧೈರ್ಯ ಆಯ್ತು ಮಲ್ಲ ಆಯ್ತು ಈತ್ ಮಲ್ಲ ಬೇಲೆ ಮಾತು ಮಗೆ ಮಾತು ಜಂಕಲ್ಲ ಅಂಚೆ ಬಾರಿ ಬಂಗಡು ಒತ್ತುಂಡ ಅಂಚೆ ಬಿನ ಕಾರಣ ಒತ್ತನ ಕಪ್ಪ ಅಂದು ಅಂಚ ದೊಂಬುಗು ಬೇಲೆ ಮಲ್ಪೆರಲ್ಲ ಅಂತ ಆಂಡ ದೇವರ ಇಟ್ಟು ತೊಂದರೆ ಆಪಿ ದೊಂಬು ಗಂಡಲ ಅಂಚ ಪೂಪುರ ಮಾಡ್ರ ಉಂಟಾ ಪೂಪುರ ಆಗ್ಲಿ ಅವೇರ್ ಮಲ್ಪನೆ ಮಾಮೂಲಿ ವರ್ಷಂ ಪ್ರತಿ ನಿಕ್ಲೆಗ ನಿಕ್ಲೆಗ ಬೇದ್ರ ಕಟ್ಟನ ಪತಾಕ ಕಟ್ಟು ಅಂಚ ಇದಕ್ಕೆ ಮೂಲೆ ಪಟಾದಿರಿ ನಮ್ಮ ಸುತ್ತಲ ಗಂಡಿ ಬಿಡುದು ಅಂಚ ಅವರಂಕಲ ಅಲಂಕಾರ ಒಂಜಿ ಬಿಡುದು ಬಟ್ಟೆ ಪುರ ಅಂಕಲ ಅಂಚ ಅಂಚ ಪಂಡ ಒಲ್ಪುಗೆ ಸ್ಟಾರ್ಟ್ ಮಲ್ತನ ಮೇಲೆ ಬಯ್ಯ ಮುಟ್ಟ ಮಲ್ಪ ಅಂಕಲ ಮಧ್ಯಾಹ್ನ ನಡೆಸೋದು ಪುರ ಅಲ್ಪುಂಡು ಕಾಲಂಟ ಅರ್ಧ ಅಷ್ಟು ಅಂತ ರಾತ್ರಿ ಅಂತ ಬಿಡು 15 ಬೇಲೆ ಮುಗಿಯೋಳು ಅಂಚ ಏತ್ ಬೇಲೆ ಆರಿಪುಂಡು ನಿಕ್ಲ ಪ್ರಕಾರ 5 ಸ್ಟಾರ್ಟ್ ಮಲ್ತಾರತ್ತೆ ಒಂದು 8% ಬೇಲೆ ಆತಂದಿತ್ತು ನಮಗೆ 50% ಎಂಚ ಆವಡು ಇತ ಒಂಜಿ ಪ್ಲಾನ್ ಪೂರ ಆವಡತೆ ಸ್ಕೆಚ್ ಎಲ್ಲ ಆವಡತೆ ನಿಮ್ಮರ ಅವೇ ಶೇಪ್ ಬರೋಡು ಕಟ್ಟೆರ ಪೂರ ಅವು ಪೂರ ಏರ್ನ ಪಂಡ ಮೈನ್ ಕರ್ಬತ ರಾಡಿ ಕುನತೆ ಐಕ್ ಸೆಟ್ ಅಂತ ಒಂದು ಬೆದರ್ ತಟ್ಟೆ ಕಟ್ನ ಅಣ್ಣ ಮಾತ್ರ ರೌಂಡ್ ಬರ್ಪುಂಡು ಆಟೋಮ್ಯಾಟಿಕ್ ಅಂಚ ಏರ್ನ ಪದರ ಎನ್ನ ಪದರ ಇಲ್ಲಿ ಅಣ್ಣ ಈರ್ ಮೂಲ ಪಂಡ ಎಂಕಲ ಒಟ್ಟು ಅಲ್ಲಿ ಎಡ ಅಟೊಂದಿಪ್ಪು ಅಂಚ ಒಟ್ಟು ಬರ್ಪುಣ ಅತಿ ಗರುಡ ಧ್ವಜ ಅವು ಏರ್ ಕಟ್ಟನೆ ಗರುಡ ಧ್ವಜ ಪುಳಿತರಂ ಬೇರೆ ಅವು ಕರಿನವರು ಐತ ಬಗ್ಗೆ ಮನ್ಪುರಂಡ ಐಕ್ ನನ್ನ ಮಸ್ತ್ ಜನ ಇಜ್ಜರಿಗೆ ಕಟ್ಟುನಾರು ಅವು ಏರ್ಲ ಒಂದು ಇಜ್ಜ 12,000 ಹೌದಾ ಸ್ಪೆಷಲ್ ಟೆಕ್ನಿಕ್ ಉಂಡಾಯ್ತು ಪಂಡ ಇಂಚ ಐಕ್ ವ್ರತ ಬತ್ತೋಡು ಕಂಪ್ಲೀಟ್ ಎಂಕಲ್ಲ ವ್ರತ ಒಂದು ಮಲ್ಪ ವ್ರತ ಪಂಡ ವ್ರತ ಅಂದಂಟ ಟಾಯ್ಲೆಟ್ ಬೋತು ಗೊತ್ತಿಲ್ಲ ಮೀತ್
ಡ್ರೆಸ್ ಚೇಂಜ್ ಮಲ್ತದ್ ಫುಲ್ಲು ಅವು ಸಾಧಾರಣ ಒಂಜಿ 15-20 ದಿನ ಫುಲ್ ಬರತ್ತವ ತಿನ್ಪುರ ಫುಡ್ ಊಟ ಆಡು ಪ್ರತಿಯೊಂಜಿಲ್ಲ ವೆಜ್ ಏನು ನಾನು ಮುಳ್ಳಂಚನೆ ಮುಲ್ಪಲ್ಲ ಫುಡ್ ಎನ್ನ ವೆಜ್ ದೇವರ ಬೇಲೆ ಮಲ್ಪನ ಕಾರಣ ಅಂದ್ ಅವು ನಂಗೆ ಪ್ಲಸ್ ಪಾಯಿಂಟ್ ವೆಜ್ ಒಂದು ಮಾತ್ರ ತೋಟಿ ಆಯ್ತದ ಗರುಡ ಧ್ವಜದ ಬಗ್ಗೆ ತಿಳ್ಕೊಂಡ ಕಡದು ಜೋ ಕರಿನ ವರ್ಷ ಮಲ್ತಂಡು ಇರು 5 ಮೂಲ್ಪುರ ಮಲ್ತಾರೆ ಎಡಮಂಗ್ಲ ಪಂಚಲಿಂಗೇಶ್ವರ ದೇವಸ್ಥಾನ ಮಲ್ತೆ ಮುರಾಣಿ ಕೆದಿಲಾಟ ಮಲ್ತೆ ಉಳ್ಳಾಕುಲ ಮಲ್ರಾಯ ದುಮಾವತಿ ಕರಿನ ವರ್ಷ ಮುಲ್ಪ ಮಲ್ತನ್ ಕರಡು ಅಂದ್ ಅವು ದುಂಬುತ ಐತನ್ ಪರತ್ ಸಾಧಾರಣ ಒಂಜಿ 150-200 ವರ್ಷಕ್ಕೆ ದುಂಬುತ ಧ್ವಜ ಐತನ್ ಅಂಚ ಅವು ಪರತ್ತನೆ ಅಡಿಗೆ ಇನ್ನೇ ಒಂದು ಸರಿ ಮಲ್ತೊಂದು ವರ್ಪ ಐತನ ವರ್ಷ 15 ದಿನ ಪುರ ಬೋಡಪುಂಡ ಬಂಡ ಇರ್ಪಂಡಾರ ಅವು ಒಂಜಿ 20 ದಿನ ಜಾಸ್ತಿ ಬೋಡು ಇಕ್ ಮಲ್ಲ ದಿಕ್ ಎಲ್ಲಿ ಅದಕ್ಕಂಡ ಒಂಜಿ 15 ದಿನ ಬೋಡು ನಮ್ಮ ಈಡಕ್ ಪುರ ದೆಕ್ ಪುರ ಒಂಜಿ 23 ದಿನ ಆತುಂಡು 23-24 ದಿನ ಆತುಂಡು ಒಂದು ಮಲ್ಲವತ್ತ 14 ಫೀಟ್ ಉದ್ದ ಉಂಟು ಈ ಕೆಲವು ಪುರ 6.5-7 ಫೀಟ್ ಉದ್ದತೆ ಗಂಟ ಅಂತ ದಿನ ಕಮ್ಮಿ ಬೋಡು ಇದು ಇರ್ಲೆನ್ ಬೇರೆ ಒಟ್ಟಿಗೆ ಈ ಟೀಮ್ ಉಳ್ಳಾರು ಅಂತ ಪೂರ ಬಾರಿ ಒಂಜಿ ಅಂದ್ ಎಂಕ್ ಅವು ಟೆಕ್ನಿಕ್ ದಿಕ್ಕುಂಡು ಆತ ಇಂಬೆರ್ನೊಟ್ಟಿಗೆ ಇತ್ತೆಂಟ ಅದೇತ ಕುಂಟು ಪೂರ ಫುಲ್ ದೆಟ್ಲ ಬರ್ಪುಂಡು ಆತ ವಸ್ತ್ರೋಲ್ ಪೂರ ಐಕ್ ಟೆಕ್ನಿಕ್ ದಿಕ್ಕುಂಡು ಇದ ಪಂಡ ವಸ್ತ್ರ ಪೂರ ಪೂರ ಹೊಲ್ಪಡುದು ಪಂಡಿತ್ತೆ ಅವು ಪೂರ ನಿಕ್ಲವೆ ದೇವಸ್ಥಾನ ಒಂದು ದೇವಸ್ಥಾನ ಪೂರ ಪಂಡ ಈ ವರ್ಷದ ಬರ್ಪೆ ವರ್ಷ ಬರ್ಪೆ ವರ್ಷ ಯೂಸ್ ಮಾಡ್ಕೊಂಡು ಅಂದ್ ಬೊಕ ಪರತಾಂಡ ಸತ್ತು ಬೊಕ ಫುಲ್ ನಿಗಲೇನ್ ಕಟ್ಟು ಮಲ್ಪೆರ ಬರದಾಲ ದಾಲಜಿ ರೆಡಿ ಎಂತ ಕೂಡ ನಿಗ ಕಟ್ಟು ಒಂದು ಬೋಂಡ ಅಂದ್ ಐಕ ಪೂರ ಲೇಸ್ ಒಂದು ಪೂರ ಇಪ್ಪುಂಡು ಅದೆಲ್ಲ ಕ್ರಮ ಪಂಡ ಇಂಡಿಯಾ ದಿಕ್ಕುಡ್ದು ಫಸ್ಟ್ ಸ್ಟಾರ್ಟ್ ಮಲ್ಪನ ಅಂಚೆಮಿಂದ ಅದೆಲ್ಲ ಅವು ಹೌದಲ್ಲ ದೇವರ ಕೈ ಮುಗಿ ಬರ್ಪಣ ಪ್ರಸವರ ಬೆಳಪಡ್ತೆ ಕುತ್ರು ಮಾಡ್ಪುಂಡಿ ಪೂರ್ವದ ಹೌದಲ್ಲ ಪಳ್ಪಳ್ಳಿ ಅನುಕೂಲ ವಾಗೋಡಿ ಅನುಕೂಲ ಅಂಚಿರ್ತೆ ನಂಪಿರಾಪು ಅಂಚ ಅವ ಎಂಕಲ್ ಮಾತ 2-3 ಅಂಚನೆ ಎಂಕಲ್ ಲೈಕ್ ಆ ಕೋಡಿಂದ ಹೆಚ್ಚಿ ಅಂಚ ಆ ಕೋಡಿ ದಿಕ್ಕಿದ ಹೌದಲ್ಲ ಹೆಚ್ಚಿ ಅಂಚ ಈರ್ಲ ಪೂರ ಕಲ್ತೊಂದಿಲ್ಲ ರೀ ಒಟ್ಟು ಗೊತ್ತಿತ್ತು ಕಲ್ತೊಂದಿಲ್ಲ 2 ವರ್ಷ ಉಳ್ಳಾರ 2 ವರ್ಷ ಆಯ್ತು ಅಲ್ಪ ದುಂಬಿಡ್ತೇವೆ ಎಲ್ಲಿ ಇಡ್ತೇವೆ ಇರು ಬೇಲೆ ದೈತ ಮಲ್ಪರ್ ಬೆಲೆ ಎಲೆಕ್ಟ್ರಿಷಿಯನ್ ಬೆಲೆ ಟೆನ್ಷನ್ ಸಂಖ್ಯೆ ಕಟ್ಟುವರದೆ ಅವೊಂದು ಏತ್ ಇಪ್ಪು ಸಂಖ್ಯೆ ಪೂರ 4,000 ಸಾವಿರ ಉಂಟು ಇಪ್ಪು ಅಂಚ ಹೆಚ್ಚಿಗೆ ಉಂಟು ಅಂಚ ಮೂಳು ಪತಕ್ಕೆ ಉಂಡು ಐತ ಅಲ್ಪ ಓಳು ಅಲ್ಲಿ ಶೆಡ್ ಉಂಟು ಆ ಶೆಡ್ ಅಲ್ಪ ಕೂಡ ಉಂಟು ಅಂಚ ನಮ್ಮ ಕಂಪ್ಲೀಟ್ ಬೇರೆ ಆಚೆ ಮಿತ್ತ ಅವು ಲಾಸ್ಟ್ಗೆ ಅವು ಲಾಸ್ಟ್ ಓಳು ಅವಲ ಅಯ್ಯ ಸುರಿತ ಮಿಚ್ಚರಪ್ಪ ಕಟ್ಟೆರ ಕಡಕ್ಕೆ ಕೊಡಿ ಕಟ್ಟೆರಂಡು ಓಟ ಓಕೆ ದೇವರನ ಫೋಟೋ ಪಂಡಾರದೆ ಓ ಆ ದೇವರನ ಫೋಟೋ ಬರೋದು ಇವರು ಪೌರ ಮಾಲಿಂಗೇಶ್ವರ ಗಣಪತಿ ಷಣ್ಮುಖ ದೇವಿ ಅಂತ ಮುಟ್ಟು ಸುಮಾರು ಪಟ ಉಂಟು ಹಿರೇಮ್ಮ ಪಟ ಉಂಟು ಅಂಚ ಅವಳ ಪಲ್ಪ ಉಂಟು ಪಟ ಅಲ್ಲ ಅಂಚ ಅಂಚ ಹೌದಲ್ಲ ಆ ದಿಕ್ಕಿಗೆ ಆವೇ ದೇವರ ಅಂಚೋದಲ್ಲ ಜೀವನ ಪಟ್ಟಿ ನೀ ದ್ವಾರಪಾಲಕರ ಅಂತ ಲೆಕೊಂಡು ದೇವನ ಇಂಚ ಕಾರ ತೀರ್ತಿಂಚ ಅಂತನ ಅಂಚ ನೀ ಫಸ್ಟ್ ಗೆದ್ದಿರ್ದು ಅಂಚ ಇಂಚಿ ಪಡಕ್ಕೆ ಅಂಚನೆ ಗಣಪತಿ ಅಂಚಿ ಗಣಪತಿ ಉಂಟು ಅಂಚ ಅಂದ ದೇವಿ ಅಯ್ಯಪ್ಪ ಸ್ವಾಮಿ ಒಂದು ಪುರ ಉಂಟು ಇಂಚ ದಿನ ಕ್ರಮ ಉಳ್ಳಜ್ಜಿ ಮುಲ್ಪ ಮಾತ್ರ ಬೆಂಕ ಎಡಂಚ ಗ್ಯಾಪ್ ಲಜ್ಜ ಇಟ್ಟು ಅವು ಎಲ್ಲಿ ಇರತ್ತಲ್ಲ ಅಂಚ ಇಟ್ಟು ಅಂಚದ ಆಪಿಚ್ಚು ಮುಖ ಶರ ಊರು ಅವಳು ಅಂಚನೆ ಅವಳು ಎಲ್ಲಿ ಇಟ್ಲದೆ ಅಂಚಂತ ಇಂಚಿ ಮುಲ್ಪ ಮಾತ್ರ ಸುಬ್ರಹ್ಮಣ್ಯ ಕೊಂದ ಇರಲ್ಲ ಅಂಚ ಎಡಮಂಗಲದ ಎಲ್ಲಿ ಇರತ್ತನ ಬ್ರಹ್ಮ ಎಲ್ಲಿರ ಮಲ್ಲ ಅವು ಕಟ್ಟೆ ರೇತು ದಿನ ಓಡಾಕೊಂಡಿರಿಗೆ ಎಂಕ್ಲೊಂಜಿ 4 ಜನ ಒಟ್ಟು 35 ಆಪುಂಡು 35 ಜನ ಬೇಲೆ ಆಪುಂಡು ಎಡಮಂಗ್ಲೋಟು ಮುಲ್ಪಂಜಿ 100 ಕರಿವು ಅಂಚ ಮೂಜಿ ಬಟ್ಟು ಆತ್ ಮಲ್ನಾಡು ಅಂಚ ಅಂದ ಅಲ್ಪಣ್ಣ ಎಂಕಲ ಒಂದು ಬೆದ್ರು ಪಲ್ಲೆ ಪುರ ಎಂಕಲ ಹೊಂಡ್ರೋಡು ಅಂಚ ಊರ್ತಾನೆ ಎಂಕ್ಲೆ ಬಿಡ್ರಿ ಆಪುಂಡ ಅಂಚ ಎಂಕಲ ಅಂಚ ಹಂಚ್ಕೊಂಡ್ರು ಅಂಚ ಎಂಕಲ ಪೂರ ಇಂದುಪುರ ಬೆದ್ರಪುರ ಎಂಕಲ ಹೊಂಡ್ರು ಅಂಚ ಮತ್ತೆ ಬೆದ್ರು ಒಳ್ಳೆ ಎಂಕಂಚಿ ಸುಬ್ರಹ್ಮಣ್ಯ ಅಂಚಿ ಹೊಡ್ತು ಸತ್ತಿ ಅಂಚ ಬೆದ್ರು ಒಳ್ಳೆ ಇಜ್ಜಿ ಎಂಕಲ್ಲೇ ಬೆದ್ರು ಏತೋಯ್ತು ನಾನು ಕಟ್ಟೆ ಬೋತು ಬೆದರಿ ಇಜ್ಜಿಸೆ ಅಂಚ ಅದನ್ನು ಪರ್ಮಿಷನ್ ಜಾತ್ರೆ ಕೊಡ್ತಾರೆ ಎಂಕಲ ಆಚಾರ ಒಟ್ಟು ಎಂಕಲೆ ಒಟ್ಟು ಬೇರೆ ಆಚಾರ ಅಂಚ ಕಂಡ ಇಂದುಪುರ ಬೆದ್ರ ಬಾಕಲ ಪಡತ್ತ ಕೆಲವು ಕಮ್ಮಕ ಹೊಟ್ಟೆ ಪಡು ಎಂಕಲ್ದ ಉಳ್ಳಿ ಅಗ್ಲಿ ಎಂಕಲೆ ಪಿರ ಆಪಿಚಿತ್ತು ಅಂಚ ಅಗ್ಲಿ ಮುಂಜಿ ಪಡ ಪಡತ್ತ ಅಂಚ ಅಂಚ ಬುಕೆ ಏರ್ಪುರ ಇಲ್ಲ ಪಂಡ ಬುಕುಪುರ ಜವಣೆ ಮೈನ್ ಏರ್ಪುರ ಬಡ ಒಂಜಿ ನಮ್ಮ ಆಚಾರ ಬಡ ಬುಕೆ ಏರ್ಪುರ ಜನಕ್ಕೂ ಪೂರ ಪಡ ಎಂಕಲೆ ಪಂಡತ ಒಂಜಿ ಆಚಾರ ಬೇಲೆ ಗೊತ್ತಿಪ್ಪನಾರು ಬೋಡೆ ಬೋಡು ಅಂದೆ ಅವತ್ತನ ಬುಕ ಬುಕುಜಿರ ಮಿತ್ತಿ ಕಟ್ನ ಟೆಕ್ನಿಕ್ ಗೊತ್ತು ಬಡೆ ಕಟ್ನ ಆಗ್ಲಿ ಪಡ ಅಂಚ ಅಂದೆ ಬುಕ ಎತ್ತರ ಮಿತ್ತಿ ಮಿತ್ತ ಬಾರೆ ಪಯರ್ಲ ಬೊಕ ಧೈರ್ಯ ಬೋಡು ಅವಳು ಒಂಚೂರು ಎಚ್ಚರಲ್ಲ ಬೋಡು ಅವಳು ಬೆಚ್ಚಾಪುಂಡು ಕಾರ್ಬೋ ಬೆಚ್ಚಾಪುಂಡು ಬಾರಿ ತಾಳ್ಮೆ ಬೋಡು ತಾಳ್ಮೆ ಇತ್ತಿನಾಗ್ಲು
ಸ್ವಂತ ಜವಣ ಇರ್ಬೋದು ಕುಸಾಲ ತಂಚಿ ಬೋಪುಂಡು ಒಟ್ಟು ಮಾತಾಡ ಒಂಜಿ ಕುಸಾಲ ಬಾತಿರ ಒಂಜಿ ಬೇಲೆ ಗೊತ್ತಾಗ್ಬಿಚ್ಚಿ ವೀಕ್ನೆಸ್ ಆತ ಅವಳು ಒಂಚೂರು ವೈಬ್ರೇಷನ್ ಪ್ರಾಬ್ಲಮ್. ನಮೈತೆ ಬ್ರಹ್ಮರಥದ ಮಂಟಪಡುಲ್ಲ ರಥಕ್ಕೆ ಕಟ್ಟುನಂಚಿನ ಪತಾಕೆದ ಬಗ್ಗೆ ಒಂತೆ ಮಾಹಿತಿಯನ್ನು ತೆರೆಯೊಂದು ವರ್ಗ ಪನ್ಲೆ ಸರಿ ಒಂಜಿ 4,000 ಪತಾಕೆ ಉಂಡೊಂದು ಪಂಡರಿ ಅಂದೆ ಇಂದೇನು ಪೂರ ಕಟ್ಟೆರೆ ಏತ ದಿನ ಪೂರ ದೆಕ್ಕದ ಒಂಜಿ ಮೂಜಿನ ಎಂಕ ಬಡಾಪುಂಡು ಅಡಿಮೇಟ್ ಮೂಜಿ ದಿನ ಮೂಜಿ ದಿನ ಒಂದಾಗ- ಏತು ಜನ ಕಟ್ಟುವರು ಎಂಕಲೊಂಜಿ ಐನ ಪೂಡಾಪುಂಡು ಅಂಚ 10 ಜನ ಕಟ್ಟಂಡ ಮೂಜಿ ದಿನ ಅಂದ್ ಪಂಡ ಮುಂದೆ ಇಂಚ ಕಡಕ್ಕೆ ಬಲ್ಲು ಹಾಕಿಗೆ ಮುಖ ಕುಡಿಕೊಂಜಿ ಬಲ್ಲು ಬೇತಿ ಒಂಜಿ ಫ್ರಿಂಗ್ ಗೊತ್ತೇ ಕರ್ಪುಂಡು ನೆಕ್ ಪಾಡ್ದಾರತ ಪತಾಕೆ ನೆಕ್ ಮಿನಿ ದಾದಂಡ ಬಲ್ಲು ಮಿನಿ ಅಂದ ಬೆಳ್ಳೆ ಕಡೆ ಕಟ್ಟಿರುಂಡು ಒಟ್ಟು ಆ ತಲಕೆ ಉಂಡತ್ತ ತೋಜಿನ ಆ ತಲಕೆ ಅದು ಕೂಟ್ಟು ಕಟ್ಟು ಒಟ್ಟು ಅಂದೆ ಇತ್ತೆ ಮೂಲು ದಾಲ ಮುಲ್ಪ ಪಂಚ ಸುರಿಪುನ ಮಾತ್ರ ಅಲ್ಲ ಬೋತು ಇಂಚ ಕಟ್ಟ ಬಾರ್ತು ಸ್ವಲ್ಪ ಬೇತೆ ಬಲ್ಲೆ ಪಿದಾರ್ತಿ ಬೇತೆ ಸುತ್ತ ಬರಿ ಉಂಡು ಐನ ಅಲ್ಪ ಬಿದಿರಿಗೆ ಅಂದೆ ಅಂಚ ಒಂದಕ್ಕೆ ಅಡ್ಡು ಕಟ್ಟ ಉಂಡು ಕಡೆ ಕೊಂಜಿ ಕೊಡಿ ಕೊಂಜಿ ಅಂಚ ಗಾಳಿ ದಲ ಪುಜಿ ಇದ್ದ ನಮ್ಮ ಅಂಚನೆ ದಿನ ಅವ ಓಣೋ ಅಂಚಿ ಗಾಳಿ ರಾತ್ಕೊಂಡು ಅಂಚ ಅಂಚ ಇತ್ತೆ ಒಂದು ಪ್ರತಿ ವರ್ಷ ಒಂದೇನೆ ಉಪಯೋಗ ಒಂದೊಂದಿನ ವರ್ಷ ಪೂರ ಕೊಂಚ 10 ವರ್ಷ ಆರು ಸರಿದಿಂದ ಒಂದು 10 ವರ್ಷ ಮುನ್ನೆ ಅಂದೆ ಈ ಪತಾಕೆ ಪೂರ 8 ವರ್ಷ ಬರು ಅವು ಇಂದು ತರಟ್ಟು ಮುಂಚೆ ವರ್ಷ ಉಂಡು ಅವನ ಐನೇನು ವಾಶ್ ಮಾಡ್ಬೇಕು ಸರ್ ವರ್ಷ ಓರ ವಾಶ್ ಮಾಡ್ತೇನೆ ಬಣ್ಣ ಕರೆಕ್ಟ್ ಮಾಡಿ ತೀರಿ ಬರಲಿ ನೀವು ಗೋಣಸ ಕಟ್ಟು ಪತಾಕೆ ಏನಿದ್ಲಿ ಅವ ಮಾತಾಡ ಅಂದೆ ಅಂಚ ಆತನ ಪೂರ ಎಂಕಲ ಸುರಿತಿ ಕಟ್ಟೋಡು ಎಂಕಲ ಅಯ್ಯ ಒಂಜಿ ಗ್ಯಾಪ್ಗು ನಾಲ್ಕು ಒಂಜಿ ಆಜಿ ಎಲ್ಲ ಒಂಜಿ ಬುರ್ರು ಒಂಜಿ ಗಂಟಿಗೆ ಅಂಚ ಅಂಚ ಮುಟ್ಟ ಕುಳ್ಳ ಬಾರ ಶೋದಿಂಡು ಅಂಚ ಸಾಧಾರಣ 4,000 ಪತಾಕೆ 4,000 ಹೆಚ್ಚಿಗೆ ಕಡಿಮೆ ಇತ್ತು ಅಂಚ ಇತ್ತೆ ಪತಾಕೆ ಶುರು ಮಲ್ಪರತ ಕಟ್ರೆ ಆ ಇಕ್ಕೆ ಏತ ದಿನ ಬೋದು ಅದು ಐಕ್- ರಥಕ್ಕೆ ಕಟ್ಟ ಅದಕ್ಕೆ 4 ದಿನ ಬಿಡಪ್ಪ complete ಉಂಟು ಭಯ ಅಂದೆ ಅಂದೆ ಅಂಚ ಒಬ್ಬರು ನೆಕ್ಸ್ಟ್ ಇದೆ ಪೋಯಿನ ಎದ್ಕೊಂಡು ನೀರು ಬಳ ಚಪ್ಪನೆ ಬರ್ತುಂಡೆ ಮತ್ತೆ ಒಣ ಸೊಪ್ಪನೆ ತುರು ಮಾಡ್ಬೇಕು ಅಂಕಲ್ ಕಾಲಂಟ ಆಡ್ದಂಟು ಅಂಚ ಇದು ಬೇಲೆ ಹಬ್ಬ ಜೊತೆ ಪಣ್ಣ ಟೈಮ್ ಅಣ್ಣ ಅಂಕಲ್ ಬೇಲೆ ಆಗಿ ಪಣ್ಣ ಟೈಮ್ ಬಿಡ್ತು ಅಂಕಲ್ ಎಂಕಲ್ 15 ರಾತ್ರಿ ಏತ್ ಬರ್ತಾನೆ ಅಂಕಲ್ ಬೇಲೆ ಮಾಲ್ತೆ ಮುಗಿತು ನೋಡಗ್ಲಿ ಅಂಚ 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 ಒಂದು ಒಯ್ತ ಒಂದು ಬೆತ್ತ ಅವು ಈ ಬೆತ್ತ ಓಟೆ ಬೆದಿರು ಉಂಡತ ಓಟಿಂದ ಪುಳ್ಳಿ ಅಟ್ ಗೋಲ್ ಹೆಚ್ಚಿಗೆ ಒಳೈ ಗೋಲಂಡು ಅಟ್ ತೆಲುಪು ಮಂచి ತೆಲುಪು ಅಂಚ ಒಂದು ಅಗುರಪು ಒಂದೇನೆ ಉಪಯೋಗ ಮಲ್ಪರೆ ಅದಾದ ಕಾರಣ ಒಂದು ಜಾಸ್ತಿ ಟೈಮ್ ಬರ್ಪು ಅಂತ ಅಂಚ ಅಂಚ ಬೇತ ಬೇತ ಅವು 10-15 ವರ್ಷ ಯಾರು ಅಂಚ ಈ ಸರ್ತದಿಕ್ಕು ಜೊತೆ ಅಂಚ ಉಂದಾಂಡ ಇಟ್ಟೆ ಬಾಳಿಕೆ ಅಡ್ಡೆ ಬಾಳಿಕೆ ಹಾಕ್ನು ಸರಿ ಉಂಡ 10 ವರ್ಷ ಬರ್ಪು 10 ವರ್ಷ ಬರ್ಪು ಅಂಡ ಅವ ಎತ್ತರದ ಭೂತ ಪೊಡಿ ಅವೆ ಅಂಚ ಪೊಡಿ ಹಾಕ್ನವಿ ಎತ್ತರದ ಬೂರ್ನ ಬೆತ್ತರದ ಬೂರ್ನ ಆತ ಆತ ಎತ್ತರದ ಒಂಜೆ ತೆಪ್ಪ ಎಂಕಲ ಇದಿರ್ತ ಪಾಡುಂಡೆ ಅಂಚ ಅಲ್ಲ ಐತೆ ಬ್ರಹ್ಮರಥ ಐತ್ ರೆಡಿ ಆತಂಡತೆ ಅನ ಮುಗುಳಿ ಬರ ಕಟ್ಟನೆ ಐತ ಬಗ್ಗೆ ಆ ಮಿತ್ರ ಆಡೋಜನತ್ತ ಐತ ಮಿತ್ತ ಅಣ್ಣ ಮಿತ್ತ ಐನಿ ಬಿಟ್ಟ ಮುಗುಳಿ ಬರ್ಬು ಮುಗುಳಿ ಐನಿ ಬಿಟ್ಟ ಮುಗುಳಿ ಅವು ಎಲ್ಲ ಮಧ್ಯಾಹ್ನ ಇದ್ದು ನಾಯ್ಕ ಕೊಡಿ ಎರ್ರ ದುಃಖ ಐದು ದುಃಖ ಆ ತಿತ್ತಿ ಇಬ್ರು ಎಲ್ಲ ಕೊಟ್ಟಿ ಯೋಜನೆ ಆ ಕೆಂಪು ಕುಂಟದಲ್ಪ ಒಂಜಿ ಸ್ಕ್ರೂ ಇತ್ತನ ಐಕ ಕೊಡೆ ಮಿತ್ತೆ ಕೊಡೆ ಯಾರಪ್ಪ ಒಂಜಿ ಅವ ಎಂಕಲ ಒಟ್ಟು ಟೀಮ್ ಎಂಕಲ ಮುಗುಳಿ ಇಟ್ಟ ಆಗ್ಲಿ ಜಾಸ್ತಿ ಆಗ್ಲಿ ಬಾಕಿ ಬರ ಎಂಕಲ ಮುಖ ನೀರು ರಾಟ ಎಂಡ್ಲೆ ಅಲ್ಲೇ ಅವ ಎಂಕ್ಲೆ ಪತಾಕೆ ಮಿತ್ ಮಿತ್ತು ಇಪ್ಪರ ಸೂಡಿ ಕಟ್ಟದೆ ಮಿತ್ತು ಇಪ್ಪರ ಮಿತ್ತು ಪತತ್ತೆ ಸೂಡಿ ಅಂಚ ಕಟ್ಟನೆ ಮಿತ್ತು ಮಿತ್ತು ಕೊರ್ಪುನ ಅಂದೆ ಐದು ಮಿತ್ತು ಕೊರ್ತು ಅಲ್ಪ ಜನ ಪತದು ಬಂಗ ಬಾರಿ ಬೈಲ ಅದು ಇಂದರ ಸುಲಭ ರಾತ್ರಿ ಇಪ್ಪಿರ ಇನ್ನು ಇಷ್ಟೆಲ್ಲ ತಪ್ಪನಾಗ ತಿರ್ತಿಪ್ಪಿರ ಉಂಡೆಕಲ್ಲ ಅಲ್ಲೇ ಕುಂಟು ಬಾರತ್ತೆ ತೀರ್ಥ ಜಾರ ಉಂಡೆ ಕಲ್ಪ ಅಂಚ ಅಂಚ ಅಂದ ಅವು ಮುಗಳಿನ ಒಂದು ಕೊಡಕ್ಕಲ್ಲ ಅಂದ ಅವೈಕು ರಾಟೆಗೋಸ್ಕರ ಅಂಚ ಅಂದ ದೆಪ್ಪು ಅಂಚ ಅಂಚ ಅಯ್ಯೋ ಕಟ್ಟೋದಿಲ್ಲ ಅಂಚ ಎಂಕಲ ಕುಂಟು ಬಾರ್ತಾ ಎಂಕಲ ಪುರ ಇಡಿಗಾರಪ್ಪನ ಕಲ್ಲ ಅವ್ನು ಬಾರಿ ಬಂದು ಪಾಡ್ಯಾರಲ್ಲ ಅವು ಸೆಟ್ ಆಗಿ ಬುಲ್ಪು ಶುರು ನಾ ಜನಕಲ ನನ್ನ ಆತು ಜೂಲಿ ಕುಂಟು ಹೊಡೆದ ಇಂಚ ಆತ ಪಕ್ಕ ಆಪುಜು ಅವು ಎಲ್ಲಿ ಕೊಡಿಂದು ಮುಗಿಲು ತಿಂದು ಹಿಡ್ಕೊಂಡು ಮುಲ್ಪಣೆಕಲ ಅಂಚ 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 ಬ್ರಹ್ಮರಥದ ಒಂಜಿ ಅಲಂಕಾರದ ಬೇಲೆ ನಿಗ್ಲೆ ತಿಕ್ಕದಂಡೆ ಅವೇ ನಿಕ್ಲ ಒಂಜಿ ಬಾರಿ ಬಲ್ಲ ಭಾಗ್ಯ ಮಾತಾರೆಲ್ಲ ತಿಕ್ಕುಜಿ ಐತ ಬಗ್ಗೆ ಎಂಕ್ಲ ವೀಕ್ಷಕರಿಗೆ ತೆರಿಪಾದ ಕೊರಿಯರು ನಿಗ್ಲಿಗೆ ನನಾತ ಎಡ್ಡೆ ಮಾಲಿಂಗೇಶ್ವರ ದೇವರು ಮಾತಾರೆಲ್ಲ ಎಡ್ಡೆ ಮಲ್ಪಡು ಎಂಗ್ಲೋಡೆ ಪಾತ್ರರಿಗೆ ಮಸ್ತ್ ಥ್ಯಾಂಕ್ಸ್ ಧನ್ಯವಾದ.